ಹಾಯ್ ಮತ್ತಿರೆಗ್ಲ ಇನಿ ಅನ್ನಿಗಲಿಗ್ ಕ್ವಿಕ್ ಆಯಿ ನಂಚಿತ್ತಿನ ಬೊಕ ಟೇಸ್ಟ್ ಆದ ಆಪಿ ನಂಚಿತ್ತಿನ ಚಿಕನ್ ಕಬಾಬ್ ಮಲ್ತು ತೋಜಾವದುಲೆ ನಿಕ್ ಕಮ್ಮಿ ಇಂಗ್ರೀಡಿಯೆಂಟ್ ಡೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪಿನಿ ಎಂಚ ಪಂದೆ ಅನ್ನಿಗಲುಂಟು ಶೇರ್ ಮಲ್ಪುವೆ ನಿಕುಲ ಒಂದೆನ್ ವರ ಟ್ರೈ ಮಲ್ಪುಲೆ ಒಂದು ರೆಸಿಪಿನಿ ಎಂಚ ಮಲ್ಪುನು ಪನ್ಪೆ ನಿಕ್ ಒಂಜನ್ ಜಾಸ್ತಿ 1/4 kg ದಾತ್ ಚಿಕನ್ ಗೆ ತಂದೆ ಮಸ್ತ್ ಲಾಯ್ಕುಡು ಕ್ಲೀನ್ ಮಲ್ತುದು ಪೂರ ಚಿಕನ್ ದೀತೆನ್ ಎಡ್ಡೆಡ್ ಕ್ಲೀನ್ ಆತನ ಒಂತೆ ಬೋನ್ ಇತ್ತಿನಾನೆ ಎಲ್ಲೋ ಇತ್ತಿನ ಗಡಿನೇ ದೆತ್ತೊಂದೇನು ಇತ್ತೆ ನೆಕ್ ಮಸಾಲ ರೆಡಿ ಮಲ್ಪುಗ ಮುಂಚಿ ಬೌಲುಗು ಫಸ್ಟ್ ಗ್ಯಾನ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂದೊಂಚೂರು ಖಾರ ಇತ್ತಿನಾನೆ ಪಾಡೊಂದುಲ್ಲೆ ಚಿಕನ್ಗೆ ಒಂಚೂರು ಖಾರ ಬೋಡಾಪುಣತೆ ಅಂಚಾದ ಇತ್ತೆ ನೆಕ್ ಪೆಪ್ಪರ್ ಪೌಡರ್ ಪಾಡುವೆ ಎಡ್ಡೆ ಮುಂಚಿದ ಪೊಡಿ 1 ಸ್ಪೂನ್ ದಾತ್ ಒಂದು ಪೆಪ್ಪರ್ ಗಾರ್ಲಿಕ್ ಕಬಾಬ್ ಎಂದ್ ಪನೊಲಿ ನೆಕ್ ಅಂಚ ಟೇಸ್ಟ್ ಅಂಚ ಬರ್ಪುಂಡು ಶುಂಠಿದ ಪೊಡಿ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಬೊಕ ಕಾರ್ನ್ ಫ್ಲೋರ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜುಲ್ದ ಪೊಡಿ ಒಂಜಿ ಚೂರು ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜುಲ್ದ ಪೊಡಿಲ ಪಾಡುಂಡೆ ಬೊಕ ಅರಿತಿ ಇಟ್ಟು ಪಾಡೊಂದುಲ್ಲೆ ನೆಕ್ ಒಂಜಿ 2 ಸ್ಪೂನ್ ದಾತ್ ಅರಿತಿ ಇಟ್ಟು ಪಾಡುವೆನ್ ಒಂದು ಎಡ್ಡೆ ಕ್ರಿಸ್ಪಿ ಅದ್ ಬರ್ಪುಂಡು ಅರಿತಿ ಇಟ್ಟು ಪಾಡ್ನೇಟ್ ಹತ್ರದ್ದು ಬೊಕ್ಕ ಗಾರ್ಲಿಕ್ ಬೆಳ್ಳುಳ್ಳಿನ ಸರಿ ಗುದ್ದು ಪಾಡೊಂದುಲ್ಲೆ ಒಂತೆ ಜಾಸ್ತಿ ಪಾಡ್ಲ ಆಯ್ತಾ ಫ್ಲೇವರ್ ಮಸ್ತ್ ಎಡ್ಡೆ ಹಾಪುಂಡು ಬೊಕ ರುಚಿಗೆ ಬೋಡ ಏನತ್ತು ಉಪ್ಪು ಇತ್ತೆ 1 ಸ್ಪೂನ್ ದಾತ್ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆಕ್ ತೆತ್ತಿ ಅವಡ್ ದಾಲ ಬೇತೆ ಮಿಕ್ಸ್ ಮಲ್ತೊಂದಿಜ್ಜಿ ಇತ್ತೆ ಎಣ್ಣೆ ಪಾಡ್ದೆ ಕೊರ ಮಿಕ್ಸ್ ಮಲ್ತದ್ದು ಬೊಕ ನೀರು ಪಾಡೊಂದುಲ್ಲೆ ಏತ್ ಬೋಡು ಆತ್ ತೂದು ಇತ್ತೆ ಅವು ಬೆಳ್ಳುಳ್ಳಿನ ಸರೀಟ್ ಮಿಕ್ಸ್ ಮಲ್ಪನಗ ನಮ್ಮ ಮಸಾಲ ಮಿಕ್ಸ್ ಮಲ್ಪನ ಬೆಳ್ಳುಳ್ಳಿ ಅವು ಫ್ರೆಶ್ ಬೆಳ್ಳುಳ್ಳಿ ಅತ್ತ ಅದಗದಗನೆ ಗುದ್ದು ಪಾಡೋಡು ಬೆಳ್ಳುಳ್ಳಿದ ಪೇಸ್ಟ್ ಅತ್ ಅವು ಫ್ಲೇವರ್ ಮಸ್ತ್ ಎಡ್ಡೆ ಆಪಿನಿ ಸರಿ ಇಂಚ ಮಿಕ್ಸ್ ಮಲ್ತ ನೋಡು ಅದ ಬೆಳ್ಳುಳ್ಳಿದ ಪೂರ ಒಂದು ಫ್ಲೇವರ್ ಐಟುಲ್ಲ ಬರ್ಪುಂಡು ಮಸಾಲಡು ಇತ್ತೆ ನೀರು ಪಾಡ್ದು ಮಿಕ್ಸ್ ಮಲ್ಪೆ ತೆತ್ತಿದೆಲ್ಲ ಯೂಸ್ ಮಲ್ತೊಂದಿಜ್ಜಿ ಮಸಾಲ ಚೂರ್ಲ ಬುಡ್ಪುಜಿ ಮಸ್ತ್ ಎಡ್ಡೆ ಟೇಸ್ಟ್ ಆದ್ ಚಿಕನ್ ಕಬಾಬ್ ಆಪುಂಡು ಬೊಕ ಕಬಾಬ್ ಮಸಾಲಲ ಮಸ್ತ್ ನೀರು ಮಲ್ಪರೆ ಇಜ್ಜಿ ಒಂತೆ ಗಟ್ಟಿ ಗಟ್ಟಿಡೆ ಮಲ್ಪೋಡು ನಮ್ಮ ಮುಂಚಿದ ಪೊಡಿ ಎಲ್ಲ ಪಾಡ್ದ ಅಂಡ ಪೆಪ್ಪರ್ ಪೌಡರ್ಲ ಪಾಡ್ದ 1 ಸ್ಪೂನ್ ದಾತ್ ಅಂಚಾದ್ ಐತ ಟೇಸ್ಟ್ ಮಸ್ತ್ ಎಡ್ಡೆ ಬರ್ಪುಂಡು ಇಲ್ಲಿ ಮಸಾಲ ಪೂರ ರೆಡಿ ಆಂಡೆನ್ನ ಇತ್ತೆ ಚಿಕನ್ ನೀರ್ದ ಪಸೆ ಇಪ್ಪರೆ ಬಲ್ಲೆ ಒಂಚೂರು ಚಿಕನ್ ನೀರ್ದ ಪಸೆ ಇತ್ತಿಂದ ಒಂಚೂರು ಪುಂಟುದ್ ಪಾಡೊನ್ಲೆ ನೀರ್ದ ಪಸೆ ಪೂರ ದೆತ್ತದ ಪಾಡೊನ್ಲೆ ನೀರ್ದ ಒಟ್ಟುಗ್ ಪಾಂಡ ಮಸಾಲ ಬಕ್ಕ ಅಂತ ಪೊರ್ತು ಮ್ಯಾರಿನೇಟ್ ಮಲ್ತಿ ಇಪ್ಪತ್ತೆ ಅದಾಗ ನೀರು ಬುಡ್ಪುಂಡು ಐಕೋಸ್ಕರ ಪನ್ನಿ ಅಲ್ಲಿ ಇತ್ತೆ ಪೂರ ಚಿಕನ್ ಪಾಡುಂಡೆನು ಒಂದ್ಸರಿ ಮಿಕ್ಸ್ ಮಲ್ಪುವೆ ಮ್ಯಾರಿನೇಟ್ ಮಲ್ತಿದ್ದೆ ನಿಕಲಕ ಟೈಮ್ ಇತ್ತಂಡ ಜಾಸ್ತಿ ಪೊರ್ತು ದೀವೊಲಿ ಇಚ್ಚಿನ ಒಂಜಿ ಅರ್ಧ ಗಂಟೆದೊಲ 20 ನಿಮಿಷದೊಲೈ ಒಂದು ಚಿಕನ್ ಫ್ರೈ ಮಲ್ಪೊಲಿ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಎಡ್ಡೆಡ್ ಮ್ಯಾರಿನೇಟ್ ಆಂಡ್ ಚಿಕನ್ ಇತ್ತೇನು ಒಂದೇನು ಒಂಜಿ 20 ಮಿನಿಟ್ಸ್ 20 ನಿಮಿಷ ಬುಡ್ಪೇನು ಎಡ್ ಬೊಕ್ಕ ಫ್ರೈ ಮಲ್ಪುನು ಇತ್ತೆ 20 ಮಿನಿಟ್ಸ್ ಬೊಕ್ಕ ಚಿಕನ್ ಮ್ಯಾರಿನೇಟ್ ಆದ್ ರೆಡಿ ಉಂಡು ಫ್ರೈ ಮಲ್ಪರೆಗ್ ಲೆಂಚೆಡ್ ಬಾಣಲೆ ಎಡ್ಡೊಂತೆ ಎಣ್ಣೆಲ ದೀತೇನೆ ಎಣ್ಣೆ ಬೆಚ್ಚ ಒಂದು ಬರೋಡು ಇತ್ತೆ ಬೆಚ್ಚಾತಿನ ಎಣ್ಣೆಗೆ ಒಂಜೊಂಜೆ ಪೀಸ್ ಆದ್ ಚಿಕನ್ ಪಾಡೊಂದುಲ್ಲೆ ಚೂರ್ಲ ನೆಟ್ ಮಸಾಲ ಬುಡ್ಪೂಜಿ ಮಸ್ತ್ ಎಡ್ಡೆ ಕೋಟ ದಿಪ್ಪುಂಡು ಚೂರು ಎಣ್ಣೆದ ಪಸೆ ಪಾಡೋಡು ಮಾತ್ರ ನಮ್ಮ ಮ್ಯಾರಿನೇಟ್ ಮಲ್ಪನಾಗ ತೆತ್ತಿದೆಲ್ಲ ಪಾಡೋಡು ಬಂದಿಜ್ಜಿ ಮಸ್ತ್ ಎಡ್ಡೆ ಟೇಸ್ಟ್ಲ ಆಪುಂಡು ಮೀಡಿಯಂ ಗ್ಯಾಸ್ ಇಡು ಒಂದೆಣ್ಣೆ ಫ್ರೈ ಮಲ್ಪಲೆ ಮಸ್ತ್ ಈಸಿ ಉಂದಾಪುಂಡು ದಾಲ ಚಿಕನ್ ಪತ್ತದ ಕುಲ್ಲುಜಿ ಎಣ್ಣೆಡ್
ನೆಟ್ಟ್ ಬೆಳ್ಳುಳ್ಳಿ ನಿಕುಲು ತೋಜುದಿಪ್ಪು ವೈಟ್ ವೈಟ್ ಆದ್ ಅವು ಮಸ್ತ್ ಎಡ್ಡೆ ಆಪುಂಡು ಫ್ರೈ ಆನಗ. ಇತ್ತೆ ನಿಕ್ಕು ಬೋಡುಂದಾಂಡ ಒಂತೆ ಬೀರ್ ಸೊಪ್ಪುಲ ನಿಕುಲು ಆ್ಯಡ್ ಮಲ್ಪೊಲಿ. ಏನ್ಲ ಪಾಡೊಂದುಲ್ಲೆ ಬೀರ್ ಸೊಪ್ಪುದ ಫ್ಲೇವರ್ಲ ಬರ್ಪುಂಡು ಎಣ್ಣೆಡ್ ಅದ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತುಲೆ ಚಿಕನ್ ಫ್ರೈ ಒಂದು ಬೈದುಂಡು ನಾನು ಒಂಜಿ ಪ್ಲೇಟಿಗೆ ಗೆಪ್ಪು ಒಂದೇನು. ನೆಕ್ಕ್ ದಾಲ ನಮ ಫುಡ್ ಕಲರ್ ಆ್ಯಡ್ ಮಲ್ದಿಜ ದಾಲ ಓಲ ಕಲರ್ ಆ್ಯಡ್ ಮಲ್ದಿಜಿ. ನಾರ್ಮಲ್ ಮುಂಚಿದ ಪೊಡಿ ಅವಲ ಮುಂಚಿಲ ಪೌಡರ್ಲ ಎನ್ನ ಮಸ್ತ್ ಕಾರದ ಅಂಚ ಕಲ್ಲರ್ ಪೂರ ಇತ್ತಿಜಿ ಬೊಕ್ಕ ಅಂಚದ ಕಲ್ಲರ್ ಉಂದು ದಾಲ ನಕ್ಕೆ ಯಾನ್ ಕಲ್ಲರ್ ಆ್ಯಡ್ ಮಲ್ದಿಜಿ. ಸಿಂಪಲ್ ಆದ್ ಮಲ್ದೆ ಮಸ್ತ್ ಟೇಸ್ಟ್ ಆದ್ ಮಲ್ದೆ ಮಾತ್ರ ಟೇಸ್ಟ್ ಆತುಂಡು ಸೂಪರ್ ಟೇಸ್ಟ್ ಆತುಂಡು. ಅಂಚನೆ ಹೊರತ ಕಾಯ್ದೆ ಬೊಕ ಸೆಕೆಂಡ್ ಟೈಮ್ ಕೂಡ ಪಾಡೊಂದುಲ್ಲೆ. ಅಲ್ಲಿ ಒಂದುಲ ಒಂಜಿ ಸೈಡ್ ಕಾಯ್ದ ಬೊಯ್ದುಂಡು ಇತ್ತೆ ಕೂಡ ಟರ್ನ್ ಮಲ್ತ್ ಪಾಡೊಂದುಲ್ಲೆನು. ಇತ್ತೆ ಕಾಯ್ದು ರೆಡಿ ಆತುಂಡು. ನಮ ಫುಡ್ ಕಲರ್ ದಾಲ ಆ್ಯಡ್ ಮಲ್ತಿಜ ಅಂಚ ಅದು ಕಲರ್ ದಾಲ ನಿಕುಲುಗ್ ಕೆಂಪು ಕೆಂಪು ಆದ್ ಬರೊಂದಿಪ್ಪುಜಿ. ಟೇಸ್ಟ್ ಮಾತ್ರ ಸೂಪರ್ ಇಪ್ಪುಂಡು. ನಾನು ಮಸ್ತ್ ಸರ್ತಿ ಪಂಡ ನಿಕುಲೆ ಟೇಸ್ಟ್ ಎಡ್ಡೆ ಆಪುಂಡು ಪಂದ್. ಗಾರ್ಲಿಕ್ ಪೂರ ಫ್ರೈ ಆತಿನ ಮಸ್ತ್ ಶೋಕ್ ಟೇಸ್ಟ್ ಬರ್ಪುಂಡು. ಸಿಂಪಲ್ ಆಯ್ನ ಕಬಾಬ್ ರೆಸಿಪಿ ಉಂದು. ಸಿಂಪಲ್ ಆಂಡಲ ನಮಕ್ ಟೇಸ್ಟ್ ಬೂಡತೆ ಅಂಚ ಟೇಸ್ಟ್ ಆಯ್ನ ಸಿಂಪಲ್ ಆಯ್ನ ಕಬಾಬ್ದ ರೆಸಿಪಿ. ಇಲ್ಲಿ ಚಿಕನ್ ಕಬಾಬ್ ಎನ್ನ ರೆಡಿ ಆತುಂಡು. ನಿಕುಲ್ಲವರ ಇಂಚ ಟ್ರೈ ಮಲ್ಪಲೆ ಬೊಕ ನಿಕುಲು ಎಂಜಾಯ್ ಪಂದೆಂಗ್ ಕಮೆಂಟ್ ಮಲ್ತ್ ಪನ್ಲೆ. ಒಂದು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆಂಗ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.